ಯಾನ್ ಉಂದು ಒಂತೆ ತೂಪಿನಿ ಆಪುಂಡ ತೂಪಿನಿ. ಏ ದೇವ, ಯಾನ್ ಲೈವ್ ಮಲ್ತಿಜ್ಜಿಯೇ. ಯಾನ್ ಲೈವ್ ಮಲ್ದಿನತ್ತು, ಯಾನ್ ಟುಗೆದರ್ ಲೈವ್ ಆಪುನ. ಬನ್ನಿ, ನಮಸ್ತೆ ನಮಸ್ತೆ. ಲೈವ್ ಮಲ್ದಿಜಿ. ನಮಸ್ತೆ. ಲೈವ್ ಮಲ್ದಿಜಿ, ಟುಗೆದರ್ ಲೈವ್ ಆಪುನ ತೂಪಿನಿ. ಎಂಚ ಆಪುಂಡು ತೂಪಿನಿ, ಗೊತ್ತಾವಂದಿಜ್ಜಿ. Good morning. Good morning. Super chat, super chat, message, all message. Good morning and happy new day. ಅವು ಹಾಯ್, ಗುಡ್ ಮಾರ್ನಿಂಗ್. ಇರ್ ಕನ್ನಡ ಮೆಸೇಜ್ ಪಾಡ್ಲಿ. ಅವು ಎಂಕ್ ಲೈವ್ ಮಲ್ದಿನ ಅತ್ತಿ, ಟುಗೆದರ್ ಲೈವ್ ತೂಯಿನಿ. ಆಪುಂಡ ತೂ ಕಣ್ ಮಲ್ತೀನಿ. ಟುಗೆದರ್ ಲೈವ್ ಎಂಚ ಬತ್ತಂಡ? ಟುಗೆದರ್ ಲೈವ್ ದಲ್ಲ ಕಣಿ ಬತ್ತಂಡ ಓಯ್. ಇಂಗ್ಲೀಷ್ ಬತ್ ಬರ್ಪುನ ಅಂದದು. ಏರ್ ಆರ್ಟ್ ಕೊರೊಂದುಲ್ಲೆರ್ ಇಂಗ್ಲೀಷ್. ಇದು ಇಂಗ್ಲೀಷ್ ಮೆಸೇಜ್ ಪಾಡ್ಯಾರ. ಯಾನ್ಕ್ ಲೇಟ್ ಆಂಡಪ್ಪ, ಬೇಗ ಬೇಗ ತಿನ್ನಮ್ಮ. ಯಾರದು ಆರ್ಟ್ ಕೊಡುದು? ಪಪ್ಪನ ಮೊಬೈಲ್ ಬತ್ತಲೆಪ್ಪು. ಐಟ್ ತೂಪೇನ್ ಸರಿ ಆನಂದ್. ಜಲ್ದಿ ಬಲ್ಲ. ಬೇಗ ಬೇಗ, ಲೇಟ್ ಆಯ್ತು. ನೋ. ಟುಗೆದರ್ ಲೈವ್ ಲಕ ಆತು ಜಾನು. ಯಾಡ್ ಕೊಟ್ಟಿ ಟುಗೆದರ್ ಲೈವ್. ನಾನು ಇಂಗ್ಲಿಷ್ ಪಾತೆರ್ನು ಏಕ್ಯಾ? ಏಕೆ ನಾನು ಇಂಗ್ಲಿಷ್ ಪಾತೆರೊಂದುಂಡೆ ಗೊತ್ತಾಪ್ಚ. ಬಾಯ್ ಬಾಯ್, ಮತ್ತೆ ಸಿಗ್ತೀನಿ ಆಯ್ತಾ? ನಾನು ಚೆಕ್ ಮಾಡಿದ್ದು ಅದು ಇಂಗ್ಲಿಷ್ ಹೇಗೆ ತೆಗೆಯುವುದಂತ ಗೊತ್ತಿಲ್ಲ ನಂಗೆ. Good morning. ರುಕ್ನಾ, ತಿಂಡಿ ತಿನ್ನು ತಿನ್ನು ಬಾಬಾ. ದೇವರೇ ನೀನು. ಮುಂದಾವತಿ. ಜಲ್ದಿ. ದಾವತಿ. ದಾವತಿ ಲೇಟಾಲ. ಬಲ. ಹೊಂಟಲೆ. ಏ, ಕಮ್. ಒಂದ್ಸತಿ ಚೆಕಿಂಗ್ ಮಾಡುವ, ಆಯ್ತಾ?